ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಬೀನ್ಸ್ ಸುಕ್ಕ ಮಲ್ಪುಗ ವೆಜ್ ವಣಸದ ಒಂದೊಂಜಿ ಕಾಮನ್ ರೆಸಿಪಿ. ಫಂಕ್ಷನ್ ಇಪ್ಪಡು, ಪೂಜೆ ಇಪ್ಪಡು ಐಟು ಒಂದೊಂಜಿ ಇಪ್ಪುಂಡು ಬಾರಿ ಸುಲಭದ ರೆಸಿಪಿ. ಬಂಗದಾಲಜ್ಜಿ ಆಂಡಲ ಅನ್ನಿಕ್ಲಿಗೆ ಒಂದು ಸರ್ತಿ ಮಲ್ತು ತೋಜಾವೆ ಬಲೆ ಎಂಚ ಮಲ್ಪುನಂದು ತೂಕ ಮೂಲು ಬನಲದಿತ್ತೆ. ಐಕೊಂಜಿ 2 ಚಮಚ ಎಣ್ಣೆ ಪಾಡಿ ಯಾನು ಮೂಲು ತಾರದೆಣ್ಣೆ ಪಾಡೊಂದುಲ್ಲೆ ತಾರದೆಣ್ಣೆ ಮಲ್ತಿನ ಲಾಯ್ಕ್ ಹಾಪುಂಡು. ಒಂಜಿ ಕಿನ್ನೆ ಚಮಚ ದಾಸಿಮಿ ಪಾಡ್ಗ ದಾಸಿಮಿ ಪುಡ ಒಂದುಂಡು. ನೆಕ್ಕಿತ್ತೆ ಐನ್ ಕಾಯಿ ಮುಂಚಿ ಬೊಕವಂತೆ ಬೇಡ್ ಸೊಪ್ಪು ಪಾಡಿಯಾನು ತುಲೆ ನಿಕ್ಲಿ ಖಾರ ಜಾಸ್ತಿ ಬೋಡುತ್ತಂಡ ಹೆಚ್ಚ ಪಾಡೋಲಿ ಕಾಯಿ ಮುಂಚಿ ಮೂಲು ಒಂಜಿ ಮಲ್ಲ ನೀರುಳ್ಳಿ ನಾನು ಸಣ್ಣ ಕಟ್ ಮಲ್ತದು ಪಾಡ್ದೆ. ಒಂದು ನೀರುಳ್ಳಿ ಅದಾ ಕಂದು ಬಣ್ಣ ಬಣ್ಣ ಮುಟ್ಟ ನಮ್ಮ ಫ್ರೈ ಮಲ್ಪುಗ ತುಲೆ ಈತ್ ಬಣ್ಣ ಚೇಂಜ್ ಆವಡು ಯಾವು ಇತನೆಕ್ ನಮ್ಮ ಬೀನ್ಸ್ ಪಾಡ್ಗ ಯಾನು ಬೀನ್ಸ್ ಮೂಲ ಅರ್ಧ ಕಿಲೋದ ಹೊತ್ತದ ತೊಂದೆ ಅವಿನಲ್ಲಿ ಇಂಚ ಸಪೂರ ಸಣ್ಣ ಕಟ್ ಮಲ್ಪುಡು ಅವು ಲಾಯ್ಕ್ ತೋಜುಂಡು ತುಲೆ ಇಂಚ ಸಣ್ಣ ಕಟ್ ಮಲ್ತುಂಡ ಎಡ್ಡೆ ಪೊರ್ಲು ತೋಜುಂಡು. ನೆಕ್ಕಿತ್ತೆ ಒಂಜಿ ಚಮಚ ಉಪ್ಪು ಪಾಡಿಯಾನ ಬೊಕ ಒಂಜಿ ಅರ್ಧ ಚಮಚದಾತು ಮಂಜಲ್ದ ಪೊಡಿ ಪಾಡ್ಗ ಮಂಜಲ್ದ ಪೊಡಿ ಪಾಂಡ ಐತ ಕಲರ್ ಅಂಚನೆ ಒರಿಯುಂಡು ಜಾಸ್ತಿ ಚೇಂಜ್ ಆಪುಜಿ ಮತ್ತು ಪಚ್ಚನೆ ಒರಿಯುಂಡು ಐಕ್ ಯಾನು ಮಂಜಲ್ದ ಪೊಡಿ ಪಾಡ್ನಿ ಜಸ್ಟ್ ಒಂದು ನಿಂಚ ಮಿಕ್ಸ್ ಮಲ್ದತೊನ್ಗ. ನೆಕ್ಕಿತ್ತೆ ಒಂತೆ ನೀರು ಪಾಡ್ಗ ಒಂಜಿ ಅರ್ಧ ಗ್ಲಾಸ್ ತಾತು ನೀರು ಹೆಚ್ಚ ಏಪಲ ಪಾಡ್ರೆ ಬಲ್ಲಿ ನಿಕ್ಕು ಅರ್ಧ ಗ್ಲಾಸ್ ನೀರು ಯಾವುದು ಇತ್ತೆ ಬಾಯಿ ಮುಚ್ಚಿದ್ದು ನಮ್ಮ ಒಂಜಿ 1/4 ಗಂಟೆ ಒಂದೇನು ಬೇಯ್ಪಾಡು ಹದ ಗ್ಯಾಸ್ಡು 1/4 ಗಂಟೆ ಆಂಡು ತುಲೆ ಬೀನ್ಸ್ ಬೇಯ್ದುಂಡು. ನೆಕ್ಕಿತ್ತೆ ಅರ್ಧ ಕಪ್ಪದಾತು ತಾರಾಯಿ ಪಾಡ್ಗ ಪಿರೆದನ ಇತ್ತೆ ಜಸ್ಟ್ ಇಂಚ ಮಿಕ್ಸ್ ಮಲ್ದತೊನ್ಗ ತುಲೆ ಬೀನ್ಸ್ ಇಂಚ ಸುಕ್ಕ ಆತುಂಡು ದಿಕ್ಕು ನೀರು ದಾಲ ಹೆಚ್ಚು ಅಡಿಟ್ಟು ಚೂರ್ಲ ಒರಿದಿಚ್ಚಿ ನಮ್ಮ ಮಸ್ತ್ ನೀರು ಪಾಂಡ ಅಡಿಟ್ಟು ನೀರು ಒರಿಯುಂಡು ಅವು ಲಾಯ್ಕ್ ಆಪುಜಿ ಸುಕ್ಕ ಒಂದು ಕರೆಕ್ಟ್ ಆತುಂಡು ಬೆಯ್ಯರೆಲ್ಲ ಸರಿ ಬೇಯ್ದುಂಡು ನೀರ್ಲ ಸರಿ ಆಚಿತುಂಡು ಬೀನ್ಸ್ ಸುಕ್ಕ ರೆಡಿ ಆತುಂಡು ಫ್ರೆಂಡ್ಸ್. ಎನ್ನ ಒಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ ಯು ಸೋ ಮಚ್.